ಇತ್ತೆಲ್ಲ ಎಂಚಲ್ಲ ಸೌಖ್ಯ ಸೌಖ್ಯ ಎಲ್ಲ ತೊಲೆ. ನಮ್ಮಲ್ಲ ಇಲ್ಲ ಒಂದು ಬೊಲ್ಪುಗೆ ವೀಡಿಯೋ ಮಲ್ತೊಂದಿಲ್ಲ. ಅಲ್ಲಿ ಎಲ್ಲ ಕೋಡೆ ಕುಂಟು ಬಯ್ಯಾಗ ಅರ್ಧ ಪಾಡ್ತೀನಿ. ಪೂರ ಕುಂಟು ರಾಶಿ ಇತ್ತು. ನಲ್ಲ ಒಂಜಿ ಲೋಡ್ ಕುಂಟು ಉಂಡು. ದಾಯೆ ಪಂಡ ವಾಷಿಂಗ್ ಮಿಷಿನ್ ಅಲ್ಪ ಇದೇ. ಸೊ ಕೈಟೇ ಅರ್ಧೋಡು ಕಲ್ಲು ಮೂಲುಂಡು. ಒಂದು ಪೂರ ಬಾಲಿದ ಪಾಂಚಲೆ ಎಲ್ಲ ಕುಂಟು ಪೂರ ಉಂಟು. ಅವು ಅರ್ಧ ಆತ ಬೊಡಿಪುಡು ಪೂರ ಅರ್ಧ ಪಾಡ್ದೆ. ಕಲಮಲ ನಮ್ಮನ ತಾರೆದ ಮುದೆಲ್ ಫುಲ್ ತರಟೆ ಎಲ್ಲ ಕಟ್ಟೆ ಕಟ್ಟುವೆ. ಅಂಚ ಬೇರೆ ಬರೋಡು ಹಿಡಿದು ಬೊಕ್ಕ ಎಲ್ಲ ಕಲ್ಲಲ್ಲಿ ಕಟ್ಟುನು. ಅಂಚ ಬೊಕ್ಕ ಮೂಲ್ತತೆ ಮೂಲು ಎಂಕ್ಲೆಗ್ ಮೀಯರ ಬಾತ್ರೂಮ್ ಒಂದು ತೊಜಪ್ಪ ಮೇಲೆ ಗೊತ್ತಾವ. ಅಪ್ಪಗ ವಾಷಿಂಗ್ ಮಿಷಿನ್ ಪಿದಾಯ್ದಿತ್ತ ಕೊಡ ಮೇಸ್ತ್ರಿ ಬಾತಿತ್ತೇರು. ಮೂಲು ಸಿಮೆಂಟ್ ಸಿಮೆಂಟ್ ಪೂರ ಕಲತ್ತಿನ ಅಲ್ಲೆಲ್ಲ ಉಂಡು ಉಂಡುತ್ತಲ್ಲ. ವಾಷಿಂಗ್ ಮಿಷಿನ್ ಪಿದಾಯ್ ಉಂಡು. ಬೊಕ್ಕ ನಮ್ಮ ದಿಕ್ಕೆಲ್ ಸೂ ಮಲ್ತೊಂತು ನಲ್ಪಾತ ರೇಟೆ ಪೂರ ನಾಲ್ಕು ಚೇಂಜ್ ಆಪುಂಡು ಚೂರು ಅಲ್ಪ ಒಂದಿಜ್ಜೆ. ಅಂಚ ಈಗೆಲ್ಲ ದುಂಬುದ ಉಂದು ಅಂಡೆ ಇಜ್ಜ, ಬೆಂಡೆನ ಬೆಂಡೆನ ಹೆಂಗೆ ಗೊತ್ತಿಜ್ಜಿ. ಅದಲ್ಲ ಗುರ್ಕೆ, ಗುರ್ಕೆ ಪನ್ಪುನ ಗುರ್ಕೆ ಅದು. ಗುರ್ಕೆ ಕಲ್ಲು ಆಮೇಲೆ ಮೂಲು ಕಲ್ಲು ಪಾಡ್ದು ನೆಡೆ ಸೂ ಮಲ್ತೊಂದುಲ್ಲ ಇತ್ತೆ. ಕೋಡೆ ಮೀಯರೆ ನೀರು ಪಾಡ್ದಿನಿ. ಅಕಲ್ ಪೋಯ್ಲು ಹಿಡ್ದು ಬೊಕ್ಕ ಮೀತಿನತ. ಒಂದು ಮಡಲ್ ಕೊಡೆ ಒಂದು ಮಡಲ್ ಒಂದು ಮಾಯ್ಪು ಮಲ್ ಮೈಪ್ ಮಲ್ತಿತ್ತೇರು. ಅಂಚ ಐತ ಮಡಲ್ ಅವು ಪೂರ ಅದಿತ್ತೇರು. ಇತ್ತೆಲ್ಲ ಇಂಚ ಇಂಚ ಉಂಡಿತ್ತೆ ನಮ್ಮಲ ಇಲ್ಲ. ನಲ್ಲ ಚೇಂಜಸ್ ಆವೊಂದು ಪುಡು ಒಂಜೊಂಜಿ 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 ಮಲ್ತೊಂದಿಪ್ಪ. ಆಮೇಲೆ ಪೂರ ಎಲ್ಲಿಕ್ಲೆ ತೋಜಾವೆ. ಓಕೆ, ಒಂದು ಬೊಲ್ಪು ಗಂಟೆ ಎಡ್ ಮರಿಕ್ ವೀಡಿಯೋ ಮಲ್ತೊಂದು. ನಮ್ಮ ಬಾತ್ರೂಮ್ದ ಬೇಲೆ ಅವನುಂಡತ ಪಂಡ ಗೋಡೆ ಅಂತ ಪ್ಯಾಚ್ ಅಪ್ ಮಲ್ತಾರೆ. ಪಂಡ ಒಂದು ದುಂಬುದ ಗೋಡೆ ಉಂಡತೆ. ಈಗೆಲ್ಲ ಲೇಟದ ಪೂರ ಬಾತ್ರೂಮ್ದ ಒಂದು ಈ ಸೈಡ್ ಒಂಜಿ ಎಕ್ಸ್ಟ್ರಾ ರೂಮ್ ಉಂಡತ. ಆಯ್ತಾ ಪಂಡ ಸುಮಾರು ಲೇಟ ತುಲೆ ಗ್ಯಾಪ್ ಉಂಡು ಗೊತ್ತಾ. ಲೇಟ ಫುಲ್ ಫಿಲ್ ಮಲ್ಪೊಡಲ್ಲ, ಲೈಕ್ ಸಾರ್ಲೆ ಮಲ್ಪೊಡಲ್ಲ. ಫುಲ್ ಸಿಮೆಂಟ್ ಪೂರ ಮಸ್ತ್ ಬೋರ್ಡ್ ಹಾಪುಂಡು. ಒಂಜಿ ಮಲ್ಲ ಹೊಟ್ಟೆಲಿ ಇತ್ತು ಸುರಂಗದ ಲೆಕ್ಕ. ಫುಲ್ ಆಯ್ಕೆ ಪೂರ ಪ್ಯಾಚ್ ಮಲ್ತೇರು. ಫುಲ್ ಪ್ಯಾಚ್ ಅಪ್ ಮಲ್ತದ ಬೊಕ್ಕ ಸಾರ್ಲೆ ಮಲ್ಪೊಡು. ಬೊಕ್ಕ ಬಾತ್ರೂಮ್ದ ಇತ್ತೆ ಇಂಚ ಉಂಡು ಇಂಚ. ಅಲ್ಲೆಟೆ ಎಂಕಲ ಗುರ್ಕೆ ಇತ್ತಲ್ಲ ನೆಟೆ ಫ್ಲ್ಯಾಶ್ ಇಜ್ಜದ. ನೆಟೆ ಗುರ್ಕೆ ಇತ್ತಲ್ಲ, ಅವೇಲು ದೆತ್ತೇರು ಅಕುಲು ಗೊತ್ತ. ನೆಟೆ ಒಂಥರ ಶೋಕ್ ಮಲ್ ಫುಲ್ ಟೈಲ್ಸ್ ಪಾಡ್ವೇರು. ಗೋಡೆಗೆ ಪೂರ ಟೈಲ್ಸ್ ತಿರ್ತು ಪೂರ ಒಂದು ಪೂರ ಪಾಡ್ವೇರು ಆತ. ಎಡ್ದೊಕ್ಕ ಶೋಕ್ ಆಪುಂಡು. ಸೀಟ್ ಪೂರ ದೆಪ್ಪರುಂಡು. ಫುಲ್ ಚೇಂಜ್ ಮಲ್ಪುನು. ಪಂಡ ವಾಶ್ರೂಮ್ ಒಂಜಿ ಮೇಯ್ನ್ ಅದು ಬೋರ್ಡ್ ಆತ ನಮಕ್ ಚೂರು ಕ್ಲೀನ್ ಬೊಕ್ಕ ಒಂದೇನು ನನಗೆ ಪರ್ಮನೆಂಟ್ ದೆಪ್ಪುಜ ಬೊಕ್ಕ. ಸೊ ಒಂದೇನು ದೆಪ್ಪ ಒಂದೇನು ದೆತ್ತ ನಡಿ ಬೇತೆ ಪ್ಲಾನ್. ಬಟ್ ಇತ್ತೆ ಎಂಕಲೊಂದೆಕ್ ಚೂರು ಸಾರ್ಲೆ ಮಲ್ಪ ಮೇಲ್ ಮೇಲ್ ಮಲ್ಪೊಡತೆ, ಪ್ಯಾಚಪ್ ಮಲ್ಪೊಡು. ಪಂಡ ಎಂಕ್ಲೆಗೆಲ್ಲ ಗೋಡ್ರೇಜ್ ಪೂರ ಉಲ ಎಂಕ್ಲ ರೂಮ್ ಪೂರ ಎಲ್ಲೆಲ್ಲಿ ಆತ. ಗೋಡ್ರೇಜ್ ಅವು ಪೂರ ದಿವರ ಎಂಕ್ಲೆಲ್ಲ ಟೆನೆ ಜಾಗ. ಸೊ ಫುಲ್ ಮುಲ್ಪ ದೀವೊಲಿ ಒಂಜಿ ಪ್ಲಾನ್ ಪಾಡ್ದೆ ಅಲ್ಲಿ. ಅಂಚ ಇತ್ತೆ ಏನಾಪುಂಡು ತೂಡು. ಟೈಲ್ಸ್ ಪೂರ ಇಲ್ಲಿ ಬರ್ಪುಂಡಿಗೆ. ಬೊಕ್ಕ ಮೇಸ್ತ್ರಿನಕ್ಲು ಬತ್ತ್‌ನೇರ್ದೊಕ್ಕ ಏತ್ ಬೇಲೆ ಆಪುಂಡು ತುಕ ತೂದಾದ್ ಯಾನ್ ವ್ಲಾಗನ್ ಕಂಟಿನ್ಯೂ ಮಲ್ಪೆ ಗೈಸ್. ಇದು ಇನ್ವಿಟೇಷನ್ ಕಾರ್ಡ್ ಕೊರರ ಪೋಡು. ಸುಮಾರು ಒಂಜಿ ಕೋಡಿ ಕೊಡ್ತಿಜ್ಜಿ ಗೊತ್ತುಂಡು ಕಾರ್ಡ್. ನನ್ನ ಕೊರೊಡು ಕಾರ್ಡ್ ಪೂರ ಇನ್ವಿಟೇಷನ್ ಕಾರ್ಡ್ ಇನಿ ಸುರು ಮಲ್ಪೊಡು. ಕೊರ ನನ್ನ ಕೊರ್ಜಿಲ್ಲ ಏಪ ಕೊರ್ಪುಂಡು ಮಲ್ಪದ ಬೇಲೆ ತುಲೆ ಬಾತ್ರೆ. ಏಯ್, ಈ ತಾನೆ ಬೆ ಮೂಲ್ಜಿ ಇದಿಲ್ ಗೋಣಪ್ಪ ತುಲೆ. ಒಂದು ಸೈಡ್ದ ಫುಲ್ ಶೋ ಕಾಂಡ್ ತುಲೆ. ಸ್ವಲ್ಪ ಸೈಡ್ದ ಗೋಡೆ ತುಲೆ ಫುಲ್ ಇದು ಟೇಲ್ಸ್ ಪಾಡ್ಬೇಕಲ್ಲ. ಸೊ ಅಕ್ಲು ಚಿಚ್ಚಕೆರೆ ಪಾಡ್ತಾರೆ. ಓ, ಈ ಸೈಡ್ದಲ್ಲ ಆತು. ಈ ಸೈಡ್ದ ಫುಲ್ ಅಲ್ಲ, ಈ ಸೈಡ್ಲ ಈ ಸೈಡ್ಲ ಒಂಜಿ ದಿನ ಅಟ್ಟು ಈತ್ ಪೂರ ಮಲ್ತೇರು. ಬೇಲೆ ಫಾಸ್ಟ್ ಖುಷಿ ಆಪುಂಡು. ಇಂದ ಇಂಬೆ ತುಲೆ, ಇಂಬೆ ತುಲೆ. ಈ ದವಣೆ ಮೂಡು. ಹಾಂ, ಏಯ್, ಇದಾನೆ ಮೂಲು. ಇಲ್ಲಿ ಮೀ ಎರಡೆ ಒಪ್ಪುಲ್ ತೋಡು. ರಾತ್ರಿ ಕೋಡೆ ಚಲ ಅಲ್ಲು ಪಂಡ ಈ ಬೇಲೆ ಆದಿಜ್ಜಾಂಡತ. ಇಲ್ಲಿ ತೋಡು ನನ್ನ ಮೂಲ ಆವಡು, ಮೂಲ ಪೂರ ಆವಡು. ಇವತ್ತು ಬೇಲೆ ಉಂಡು. ಸತ್ಯಕ್ಕ ಬೈದಿರು ಡ್ಯಾನ್ಸ್ ಕಲ್ಪರೆ. ಮೂಲ ಚಾನ ಮಡಲ್ ಮಡಲ್ ಮಲ್ತೊಂದುಲ್ಲು. ಮಕ್ಕಳ ಸೈನ್ಯ ಬತ್ತಲು, ಮಕ್ಕಳ ಸೈನ್ಯ. ಬಾಬುಷಿಗೆ ದೊಂಬು ಗಾಳಿ ಬರ್ಸದ ಆಲಿಚ್ಚು. ಅನು ಬೈದಲ್ಲ. ಅನ್ನ ಅನ್ನ ಡ್ಯಾನ್ಸ್ ಉಂಡು, ಸಮ್ಮುನಕ್ಲ ಡ್ಯಾನ್ಸ್ ಉಂಡು. ಡ್ಯಾನ್ಸ್ ಎಲ್ಲ ಪಿಲಿಯಸ್. ಆತ ಮುಲ್ತಲೆ ಚಾನು ಮೈಪ್ ಮಲ್ ಮದಿ ಮಲ್ತಲೆ ಮದಿ ಮಲ್ ಪೇರ್ ಪೂಜಿದ ಸೈಡ್ ಕುಲ್ಲು ನೈಕ್ ಪಾಪ ಮೈಪ್ ಮಲ್ತದ. ಒಂಜಿ ಅಲ್ಲಿಗೆ ಏನ ಸತ್ಯಕ್ಕೆ ಬರ್ತೀವಿ ಡ್ಯಾನ್ಸ್ ಮಲ್ಪಾರೆ. ಎಂಕಲ್ ಡ್ಯಾನ್ಸ್ ಉಂಡು. ಸತ್ಯಕ್ಕ ನಮಗಲ್ಲ ಎಲ್ಲ ಮಗಿಯಲ್ಲ ಗೊಬ್ಬು. ಏ, ಆ ಬಾಟ್ಲಿ ಬಿಟ್ಟು ಗಾಯ್ಸ್. ಗೋವಲ್ ಹಿಡಿದು ನೀರು ಹೋಯ್ತಂದಲ್ಲ. ಗಂಟೆ ಏಳರ ಏತ್ ಏಳಾಳ ಏಳ 7 ಗಂಟೆನಾ, 7:15 ಏಳಾರ ಎಲ್ಲ ಹತ್ತಲ್ಲ. ಅಂಚ ಅಣ್ಣೆ ನೀರು ಹೋಯ್ತಂದಲ್ಲ. ಎಂಕುಲೆ ನಿಟೇರ್ದು ಇಡೇ ಬರಡು ನೀರು ಹೋಯ್ಪಾರೆ. ನೀರಿದ್ದಿ ಸಿಂಚನಕಲ್ಲ ಇಲ್ಲ ಒಂದೊಂದು ನೀರು ಹೋಯ್ತಂದಲ್ಲ ಗುವೆಲ್. ಇದು ನೀರು ತುಂಬೋದು ಹೋಗಂದಿಲ್ಲ. ಚಾನುಗು ರಿಟರ್ನ್ ತೊಕ್ಕ ಪಾಸ್ ಆಪುಂಡು. ಅವು ಬೇರೆ ದಕ್ಲು ಉಲ್ಲೆರ ತಾಕ್ಲೆಗ್ ನೀರು ಬೋಡು. ಮುಲುತ್ತೊಡಿತ್ತೆ ಅಲ್ಲಿ ಕೊಡಪ್ಪನ ಕೊರ್ಲ ಮುಟ್ಟ. ಎಂಕ್ಲೆಗ್ ನೀರ್ದ ಮಸ್ತ್ ಸಮಸ್ಯೆ ಮಾರೆ. ರಡ್ಡ್ ದಿನ ಕೊರ ನೀರು ಬರ್ಪುನ. ಅವು ನೀರು ಎಂಕ್ಲೆಗ್ ಓಲ್ಲ ಯಾವುಜಿ. ಮತ್ತೆ ಚಾನ್ ಆರ್ಡ್ರ ಆರ್ಡ್ರ ಮಗ ಫುಲ್ ಆವಡು. ಇನ್ನು ಅಕ್ಲೆ ಮಸ್ತ್ ನೀರು ಬೋಡ. ಬಾತ್ರೂಮ್ದ ಫುಲ್ ಬೇಲೆ ಆವೊಂದುಂಡು. ಪಾಪ ಅಣ್ಣು ಹೋಯ್ತುನಲ್ಲೇ. ಎಂಕ್ ರಡ್ಡ್ ಕೊಡಪ್ಪನ ಹೋಯ್ತಾ. ನನ್ನ ಕೈ ಚೋಲಿ ಪೋರ ಸುರನ್ ಕೈ ಪೂರ ಕೆಂಪು ಕೆಂಪಾಂಡೆ. ಕೆಂಪ ಕೈ ಆನ್ ಮುಟ್ರ ಹೋಯ್ಜಿ. ಎಂಕ್ ಅಭ್ಯಾಸ ಇಜ್ಜ. ತೌಲಾಂಡ ಸ್ವಿಚ್ ಪಾಡಿ ಕೂಡಲೇ ನೀರು ಬರ್ಪುಂಡು. ಮೂಲು ಬಗ್ಗದ ಒಯ್ಪೊಡು ಆ ಬಲ್ಲಿಡು ಅಂಚ. ಓಕೆ ಗೈಸ್, ಮೇಲುಂಡು. ಬೈ ಬಾಯ್ ಬೊಕ ತಿಕ್ಕುಗ. ಕೈ ಬೇರೆ. ತೂಲೆ, ಸತ್ಯಕ್ಕ ಡ್ಯಾನ್ಸ್ ಕಲ್ಪನಾರಿತ್ತೆ. ಕಲ್ಪವನ ಕೋರಿಯೋಗ್ರಾಫರ್ ಆರು. ಸಾಂಗ್ ಎಲ್ಲ ಸೆಲೆಕ್ಟ್ ಆಯ್ತುಂಡು. ಇವೇ ತುಲೆ. ಮಡಲ್ ವೈಪುನತ್ತ ಏನ ಮಲ್ತುಂದಿಲ್ಲ. ಬೇತೆ ಬೇಲೆ ಹಾಳು ಮಲ್ತು ಬಿಡುಪುನ ಅಂದು. ಹಾಳು ಮಲ್ಪುನಂಜೆ ಬೇಲೆ. ನನ್ನ ನನ್ನ ಪಾಂಚಕ್ಕ ಜೈದೆ. ಓಕೆ, ನಾನು ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಲ್ತು ಒಂದು ವಿಡಿಯೋ ಮಲ್ಪೆ. ಒಂದು ಆದು, ಒಂದು ಆದು ಏಕಲ್ಲ ಆದು ಸಮ್ಮುನ ಮೆಗ್ಗೆ ಒಂದು ಅನ್ವಿ. ಐಬೆ ವ್ಲಾಗ್ ಮಲ್ಪೆಗೆ. ನನ್ನ ಮೇರ್ಲ ವ್ಲಾಗ್ ಸ್ಟಾರ್ಟ್ ಮಲ್ಪೇರು. ಅಪ್ಲೋಡ್ ಮಲ್ಪೆ ಬೊಕದ ಕರ್ಮಗ. ವ್ಲಾಗ್ ಮಲ್ಪನ ಅಪ್ಲೋಡ್ ಅಲ್ಸಿದೆ. ಮೊಬೈಲ್ ದೀಪುಂಗೆ ಖಾಲಿ. ಹಾಯ್ ಗೈಸ್, ತುಲೆ ಎಂಕಲಿತ್ತು ಇನ್ವಿಟೇಷನ್ ಕಾರ್ಡ್ ಕೊಡ ಪೋಂದಿಲ್ಲ. ಯಾಲ್ ಸಿಂಚುಲ್ಲೆ ತೊಂದೆ. ನಿಜ ಎಂಕ್ ಮಲ್ಪದಿತ್ತೆ ಮರತ್ತು ಪೋತನ. 5 ವರ್ಷ ಆಂಡ್, 5 6 ವರ್ಷ ಆಂಡ್. ತಿರ್ತು ಪೋವಂದೆ. ಅಂಚ ಸಿಂಚುಲ್ಲೆ ತಂದು ಕಾರ್ಡ್ ಕೊರ ಪೋಪು. ನೆಟ್ ಫುಲ್ ಕಾರ್ಡ್ ಉಂಡು. ತೂ ನೆಟ್ಟೆ ಒಂದು ಕವರ್ ಮಲ್ತಿತ್ತು. ಬೊಕ ನೆಕ್ಸ್ಟ್ ಕೂಡ ಪೋರುಂಡು ಬೇತೆ ಕೊಡಿಗ. ಬಾಯ್. ಬಾಯ್ ಬಾಯ್. ಅಂಚ ಗೈಸ್, ಪೋಯ್ ಕಾರ್ಡ್ ಕೊರ್ಕ. ಸ್ವಲ್ಪ ಮತ್ತೆ ಆ ವಿಡಿಯೋ ಪರ ತುಕ ಸಿಲ್ಚುದ ಮೆಲ್ಲ ಮೊಬೈಲ್ ಕೊಡ್ದು ವಿಡಿಯೋ ಮಲ್ಪುಂಡು. ಬೊಕ ಮೊಬೈಲ್ ಚಾರ್ಜ್ ಇಲ್ಲ ಇಜ್ಜಿ, ಕರೆಂಟ್ ಇಜ್ಜಿ. ಇಲ್ಲಿ ಬಲ್ಪುಗ್ ನೀರು ಹೋಯ್ತು ಹೋಯ್ತದ್ದು. ಕೈತ ಚೋಲಿ ಅರ್ಧ ಪೋತುಂಡು. ಅಭ್ಯಾಸ ಇಜ್ಜ. ತೌಲಾಡ ಮೋಟರ್ ಸ್ವಿಚ್ ಮಾಡಿ ಕೂಡಲೇ ನೀರು ಬರ್ಪುಂಡು. ಬಟ್ ಮೂಲು ಅಂದ ಕನಕ್ಲ ಮೊಕಲೆಲ್ಲ ಉಂಡು. ಪಾಪ ಕೊರ್ತುವೇರು. ಅಂಡ್ ಅಕ್ಲೆಗ್ಲ ಕರೆಂಟ್ ಇಜ್ಜತ್ತ. ಕರೆಂಟ್ ಇಜ್ಜ, ನೀರು ಪಾಡ್ರಾಪುಜೆ. ಅಂಚ ರೋಡ್ ಫುಲ್ ಚೇಂಜ್ ಆತದ. ಒಂಥರ ಚೇಂಜ್ ಉಂಡು. ನೆಟ್ ಒಂದು ತೋಡು ಉಂಡು. ಅಂಚೆ ನೆಟ್ ಮೀಯರ ಪರ ಬರೋಂದಿತ್ತು. ತುಂಬ ಖುಷಿ ಆಪಿದೆ. ಇತ್ತೆ ಚೂರು ಲಾಜಿದು ಪೋದಿಪ್ಪ ಅಂತ ಜಪ್ಪವೆ. ಫುಲ್ ಗುಡ್ಡದ ನಡುಟು ಒಂಜಿ ಡಾಮರ್ ರೋಡ್, ಸಾರಿ, ಕಾಂಕ್ರೀಟ್ ರೋಡ್. ಅರ್ಧ ಅರ್ಧಕ್ಕ ಮಡ್ ರೋಡ್. ಇಟ್ಟು ಪೋದು ಕಾಕಜಿ ಪೂರ ಮತ್ತೆ ಕವರ್ ಮಲ್ಪುಗ. ಕೊರಂದಿನ ದಿನ ಇಜ್ಜಿ. ಬೊಕ್ಕ ಬೊಕ್ಕ ಪೋರಾಪುಜಿ ಅಂತ ಬೇಲೆಲ್ಲ ಅವನುಂಡ. ಕಂಚ ಎನ್ನ ಸಹಪಾಠಿ ಸಿಂಚನ ಪೂಜಾರಿ ಮುಳುಲೇರು. ಓಕೆ, ಫ್ಲೋ ಕಂಟಿನ್ಯೂ ಮಲ್ಪೆ. ಮೂಲಲ್ ಜಿಲ್ಲಾ ಕೊರಿಯಾ ಕೊಡದು ರಿಟರ್ನ್ ಪೋಂದಿಲ್ಲ. ಎಂಕುಲು ಮುಲ್ ಪೋರ್ತು ಪೋರ್ತು ಬತ್ತೀನಿ ಅಲ್ಲ. ಚಿಂಚಿಲ್ಲ, ನಾಯಿ ಉಂಡ, ನಾಯಿ ಉಂಡ. ಒಂಜಿ ಇಲ್ಲಾಗ ಪೋಯತ ಫಸ್ಟ್. ಅವು ಇಲ್ಲದಲ್ಲ. ಒಂಜಿ ತಾರೀಕು ಮದಿವೆ ಉಂಡು. ಅಂಚ ಆಕ್ಲೆ ಒಂಜಿ ಕಪ್ಪುದ ನಾಯಿ ಇತ್ತು. ಬೀಲ ಬೀಜ ಒಂದಿತ್ತಿಲ್ಲ. ಅಪ್ಪ ಒಂಚೂರು ಧೈರ್ಯ ಉಂಡು. ಅಂಡ ಹೊಲ ಚುಚ್ಚಿಲ್ಲ. ಅದೇ ತುಮುಲ್ ಕೊಕ್ಕದ ಗಿಡ. ಕೊಕ್ಕ ಆತಲು ಕೊಕ್ಕ ಮಕ್ಕಳು. ಪೊಯ್ ನನ್ನ ಬೇತೆ ಇಲ್ಲ. ಪೊಯ್ ಕೊರೊಂದು ಕೊರೊಂದು ಪೋದು ಇಲ್ಲ. ಪೊಜ್ಜೆಪ್ಪುಲ್ ಬೊಕ್ಕ ಬಯ್ಯ ಆಪು. ನಾನು ಈ ಸಿಂಚುನೆಲ್ಲ ತಂದು ಬೈದೆ ಪಾಪ. ಚಿಂಚುಲ್ಲ ಚಿಂಚು. ದೊಂಬುಂಡು, ದೊಂಬು. ದೊಂಬುಂಡು. ಆಂಡ ಕೊಡೆ ಪತ್ತೊಂದಲ್ಲ ಪಾಪ. ಆಂಡ ಪಲ್ಲಿ ಕೊಡೆ ಪತ್ತೊಂದು ಚಿಂಚು ಒಂದು. ಈಗೆಲ್ಲ ಪೂರ ನಾಡ್ರ ಪೊಂಡ ತಿಕ್ಕಂದು ಬೇಗ. ಅಂಚ ಕುಡೊಂಜಿಲ್ಲಾಗ ಪೊಯ್ ಗಾಯ್ಸ್, ಕುಡೊಂಜಿಲ್ಲ ಪೊಯ್. ಒಂದಿನ ಒಂಥರ ಖುಷಿ. ಮೇಗ್ ದಿನ ಮೇಗ್ ಪೋಪುನ. ಅಂಡ ಎಲ್ಲಂಜಿ ಫುಲ್ ಟ್ಯಾನ್ ಆಪುಂಡ. ದೊಂಬಗ್ ಫುಲ್ ಟ್ಯಾನ್ ಆದಿಪ್ಪುಂಡತ. ಎಲ್ಲಂಜಿ ತುಂಬ ಬೊಲ್ತ ಹೊಡೊಂದೆಂದು. ಈ ದೊಂಬುದ ಪೆಟ್ಟು ಕಪ್ಪೆ ಆಪುಂಡು ನಂಗೆ ಕೂಡ. ಯಾ ಪಲ್ಪುನ್ ಸಿಂಚುಡ ಯಾನಂತೂ ಕಪ್ಪ ಒಂದುಲ್ಲೆ. ಸಿಂಚುನ ಕಪ್ ಮಲ್ಪುನ ಒಂದು ನಾಳೆ ಒಂಜಿ ಬೊಲ್ದಿತ್ತು. ಈ ಸಂದೆಕ್ಕ ಲೆತೊಲ್ ಪೋದು ಸಿಂಚುಲ್ಲ ಕಪ್ಪು ಕಪ್ಪು ಮಲ್ಪೆನ ಅಲ್ದೆ. ಮಟತ್ತಕಲ್ಲ ಜಾಗ ಬಳ್ಳಂಗ ಜೈಲ್ಸ್ನಕಲ್ಲ ಅಲ್ಪ ಅಂಚು ಇಪ್ಪುಡು. ಬಟ್ ಅಕ್ಲೆ ಕೊರ್ರ ಪೊಡಿಗೆ ಅಪ್ನ ನಾಯಿ ಉಂಡು ಮಸ್ತ್. ಅಂಚ ಬುಡ್ಚಿ ಅಕ್ಲೆ ತಿಕ್ಕಂಡನೆ ಕೊರ್ಕ ಹಗಳಿಜ್ಜಿ. ಗೈಸ್, ವ್ಲಾಗ್ ಕಂಟಿನ್ಯೂ ಆಪುಂಡು ತೂಲೆ. ಜಿಲ್ಲಾ ಬತ್ತ ಮುಲ್ ನಾಯಿ ಎಂಕ್ಲೆನ ಅಡ್ಡ ಪಾಡ್ದಿಲ್ಲ. ಪೊಡಿಗೆ ಅಪ್ಪ ಪೋರೆ ಕುರಿತ ಬರಪ್ಪ. ಆರು ಬತ್ತೀರ ಎರಡು ತಕ್ಕೊಂಡೆ ಪಾಪ. ಕಾಕಜಿ ಪತ್ತೊಂದು ಇಡೀ ಇಲ್ಲ ಬತ್ತ ಚಿಂಚೋ. ಅಂಚ ಮುಲದಿ ಕೊರ್ದು ರಪ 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 ಬಲ್ಪೊಡು. ಇಂಚ ತುಲೆ ಓಲ್ ಪೋಂಡಲ ಪುಚ್ಚೆ ಬುಡ್ಪುಚು. ಮೊಲ್ಲ ಪುಚ್ಚೆವು ಅಲ್ಪ ತಂದು ಅವಳ ಜೈದಲ್ ಬಾಲ್ಯದ ಲೆಕ್ಕ ಅಂದ್ರೆ ಬಾಲ್ಯದ ಲೆಕ್ಕನ ಜೈದು ಜಿಲ್ಲ. ಅಂಚ